ದೈವೊಲು ಗಟ್ಟೊನ ಏರುನ ಪೊರ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಲು ಆಟಿ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಲು ಆಟಿ. ಸಮೃದ್ಧವಾಯಿನ ಮಣ್ಣು, ನೀರ ಸೆಲೆ, 10-16 ಬಗೆತ ಬುಲೆ, ಉಂದೆಕ್ ಮಾತ ಕದಿರ ಮುಡಿದಿ ಲೆಕ್ಕೊ ಒಂಜಿ ಭವ್ಯ ಸಂಸ್ಕೃತಿ. ಉಂದು ನಮ್ಮ ಪೆರ್ಮೆದ ತುಳುನಾಡು. ನಮಕ್ ನಮ್ಮವೇ ಆಯ್ನ ತಿಂಗೊಲ್ದ ಲೆಕ್ಕಾಚಾರ, ಅಮಾಸೆ ಪುಣ್ಣಮೆದ ದುಂಬು ಪಿರತ ಅಂದಾಜುಗಳು, ತಿಂಗುಳುದ ಸಂಕ್ರಾಂತಿದ ಒಂಜಿ ಬಗೆ ಆಂಡ ಸೋಣ ಸಂಕ್ರಾಂತಿ, ಕಾವೇರಿ ಸಂಕ್ರಾಂತಿಲೆಗೊಂಜಿ ಇಸೇಸತೆದ ನೆಗಪ್ಪು. ಇಂಚ ತಿಂಗುಲು ತಿಂಗುಳುಡು ಬೇತೆ ಬೇತೆ ಬಗೆತ ಆಚರಣೆಲು ಇಪ್ಪುನಾಂದು ಪಂಡ್ ಆಂಡಲ ಬೇಸ್ಯದ ಪತ್ತನಾಜೆ ಕರಿಂಡ ಕಾರ್ತೆಲ್ಡ್ ಅಂಚಿನ ಪನ್ಪುನಂಚಿನ ಇಸೇಸ ದಾಲೈಜ್ಜಿ. ಅಂಚದೆ ಕಾರ್ತೆಲು ಕಾಲಿ ಪತ್ತನಾಜಿಗ್ ನೇಮಕೋಲ ಕೈದಾತಂಡ್, ಆಟೋದ ಗೆಜ್ಜೆಲ್ಲ ಜಾರಾದಿರು. ನನ್ನ ಗೌಜಿ ಗಮ್ಮತ್ತು ದಾದ ಇತ್ತುಂಡಲ ಕಾರ್ತೆಲು ಕರೀದು ಆಟಿ ಮುಗ್ಗಿದು ಸೋನೋಡು. ಈ ಬೇಸ್ಯ ಕರೀದು ಕಾರ್ತೆಲ ಆಂಡ ಐರ್ತು ಬೊಕ್ಕ ಬರ್ಪಿನ ತಿಂಗುಲೆ ಆಟಿ. ಒಂದು ತುಳುವೆರೆಗ್ ನಾಲ್ನೇ ತಿಂಗುಲು ಕರ್ಕಟಕ ಮಾಸ. ಈ ಆಟಿ ತಿಂಗೊಲ್ದ ದಿನಕ್ಕುಲು ಆನಿದ ಬೆನ್ನಿ ಬೆಂದುನ ತುಳುವಗೊಂಜಿ ಸವಾಲು ಪಾಡುನ ಪೊರ್ತು. ಭೂಮಿದ ಮಿತ್ತ ಒಂಜಂತರ ಮಣ್ಣನು ಕಪ್ಪರ ಲಕ್ಕಾದು ಕೊನಪೆ ಪಂಡು ದೊರೆಯುನ ನಡುಮರ್ಯಾಲದ ನೀರಧಾರೆ, ಒಂಜೇ ದಿನೊಟ್ಟು ಪೊಲಿಂಕೆ ಲಕ್ಕಾಪಿನ ದೊಂಬು, ಕಾರು ಪಿದ ಇದೀಯರ ಆಯ್ಜಿಂಡಲ ಜಾಲು ಜಪ್ಪೊಡೆ, ಬೆನ್ನಿದ ಬೇಲೆ ಸಾಕುಡೆ, ಬಿನ್ನೆರೆ ಪೋಪು ಬರ್ಪು ಕಡಿಮೆನೆ. ಅತ್ತಂದೆ ಸುಗ್ಗಿದ ಅರಿ ಖಾಲಿಯಾದ ಪೊಲಿಗು ಪಂಡ ಬಡ್ಡಿಗ್ ಅರಿ ಸಾಲ ಕೊನಪಿನ ಕಾಲು, ಅಟ್ಟೊಲ ಖಾಲಿ ಅಡಿಪೊಲಿ. ಈ ಪೂರಾ ಬಂಗೊಡು ಮಾತೆಕ್ಲ ನಿಷೇಧದ ಕಾಲೋ ಪಂಡಾಂಡ್. ಕರ್ಕರೆತ್ತಾಯಗ್ ಆಟಿ, ಸುಖೊತ್ತಾಯಗ್ ಸುಗ್ಗಿ ಪನ್ಪಿ ಪಾತೆರೋ ಬತ್ತುಂಡು. ಆಟಿಡು ಬಾಕಿ ತಿಂಗೊಳ್ಡು ಒಂತೆ ಬೇತೆ ನೆಗತ್ತು ತೋಜುನ ತಿಂಗೊಲು. ಆ ತಿಂಗೊಲ್ದ ತೆಣಸುಲೆ ಸಾಮಾನುಲು ಪೂರ ಪ್ರಕೃತಿರ್ದು ಸೀದಾ ಕನತ್ ಅಡ್ಪುನವು. ಐಟ್ಲ ಆಟಿದ ಅಮಾಸೆ ಕೆಲವಾತ್ ಬಗೆಟ್ ನಮಕ್ ಇಸೇಸದವ್ವೆ. ತುಳುವೆರು ಪೊಲ ಮರ್ದಿಡು ಮೀಸ್ಮೇರು. ದುಂಬು ತುಳುನಾಡು ಬಾಹಟ ಪನ್ಪಿ ವೈದ್ಯ ಗ್ರಂಥ ಇತ್ತಂಡು ಪಂಡು ಕನ್ನಡ ಪದಕೋಸಡು ಕಿಟ್ಟೆಲ್ಲೆರು ಉಲ್ಲೇಖ ಮಲ್ದೆರಿಗೆ. ಈ ಗ್ರಂಥದ ಉಲ್ಲೇಖ ತುಳು ಮಹಾಭಾರತೊಡ್ಲ ಉಂಡಿಗೆ. ವೈದ್ಯ ಸಾಹಿತ್ಯೊಡ್ಲ ತುಳುವೆರು ಬಿರ್ಸೆರಾದಿತ್ತೆರು ಪನ್ಪಿ ಮಾಹಿತಿಲು ಸುಮಾರು ಕೋಡಿಡು ತಿಕ್ಕೊಂಡು. ತುಳುವೆರು ಪ್ರತಿ ಇರೆ, ತಪ್ಪು, ಪಂತಿ, ಬೇರು, ನಾರು, ಚಾಂಬಾರು, ಮುಂಗೆದ ಎಡ್ಡೆ ಹಾಳು ತೆರಿನಕಲ. ನರಮಾನಿ ಸರ್ರೋಗು ಬರ್ಪಿ ಪ್ರತಿ ಸೀಕ್ ಸಂಕಟೋಗ್ಲ ಅಕ್ಲೆಡ ಮರ್ದು ಗೊತ್ತಿತ್ತಂಡು. ಅಂಚಾದೆ ಸಹಜವಾದ ನಮ್ಮ ತಿನ್ಪುನ ವಸ್ತುಲೆಡೆ ಸೀಕ್ ಮಾಜಡು ಪನೊಂದಿತ್ತೀನಿ. ಎರ್ಮೆದ ಸೀಕು ಪಲ್ಲೊಡು, ನಾಯಿದ ಸೀಕು ಬೊಣ್ಣೆಡು, ಆನೆದ ಸೀಕು ಬೈನೆಡು, ಪೆತ್ತದ ಪಂತಿಡು, ಪುಚ್ಚೆದ ಪೇರಡು, ನರಮಾನಿನ ನುಪ್ಪುಡು, ಮಂಡೆಮಾರಿ ಮೂಡಾಯಿಗ್, ಬಂಟೆ ರೋಗ ಬಡ್ಡೈಡು ಪರಿಹಾರ ಆವಡು ಪನ್ಪಿನ ಪಾರ್ದನದ ಪಾತೆರ ಬತ್ತೆನೆ ಅದುಪ್ಪು. ಐಟ್ಲ ಸೀಕು ಬತ್ತಿ ಬೊಕ್ಕ ಪೇಚಾಡು ನೇಡ್ದಲ ಸೀಕು ಬರಂದಿನ ಲೆಕ್ಕ ತೂವನೆಟ್ಲ ಅಕಲು ಬಾರಿ ಬಿಡ್ಸೇರು. ಈ ಇಸಯೋ ಪನ್ನಗ ಪೂರರೆಗ್ಲ ನೆಂಪುಗು ಬರ್ಪುನೆ ತುಳುವೆರೆ ವಾರ್ಷಿಕ ಆವರ್ತನ ಆಚರಣೆಡು ಬರ್ಪಿನ ಆಟಿ ಅಮಾಸೆದ ಪಾಲೆದ ಕೆತ್ತಿದ ಕಷಾಯೋ. ಆನಿ ಒಂಜಾತು ವಿಶಿಷ್ಟ ಆಚರಣೆಲು ನಡಪುನ ದಿನ. ಕಡಲು ಮೀಪುನೆ, ಪಾಲೆ ಮರತ್ತ ಕಷಾಯ ಪರ್ಪುನೆ, ದೈವಲೆಗ್ ಅಗೆಲು, ಕಂಡೊಗು ಕಳ್ಳಿ ಕುತ್ತುನೆ, ನೀರ್ಗ್ ದಾನ ಬುಡ್ಪುನೆ, ಇಂಚ ಮಾತ ಅವೇನು ನಮ್ಮ ಒಂಜೊಂಜೆ ತೆರೆಯನು ಗವಲೆ. ಪಾಲೆದ ಕೆತ್ತೆದ ಕಷಾಯೋ ಉಂದು ಬೆನ್ನಿ ಸಾಗೂಲಿ ಬರಿಕುಬೂರುಂಡಲ ಇನಿಕ್ಕಲ ಉಂತಂದಿನ ಒಂಜಿ ಆಚರಣೆ. ಅಮಾಸೆದ ದುಂಬುನಾನಿ ಇಲ್ಲದ ಯಜಮಾನೆ ಕಾಡಗುಡ್ಡೆಗ್ ಪೋದು ಅಲ್ಪ ಪಾಲೆದ ಮರುನು ನಾಡ್ದು ಐತ ಮುದೆಲ್ಡ್ ಬಚ್ಚಿರೆ ಬಜ್ಜೆಯಿ ಬೊಕ್ಕ ಬೊಲ್ಲು ಕಲ್ಲು ದೀದು. ಮರ್ತಾಯಿ ಮರ್ತು ಪೂರ ನಿನಡಬತ್ತು ಸೇರಡು ಯಾನ್ ಎಲ್ಲೆ ಬನ್ನಗ ಆ ಮರ್ತನ ಪೂರ ಎಂಕು ಕೊರಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಮರಕ್ ಸುತ್ತ ಒಂಜಿ ನೂಲು ಸುಂದುದು ಬರ್ಪೆರ್. ಒಂದೇನು ಮೂಲಿಕೆ ಮಲ್ಪುನೆನ್ಲಾ ಪನ್ಪೆರ್. ಮನತಾನೆ ಪುಲ್ಯಕಾಂಡ ಲಕ್ಕದು ಉರ್ಪುಲಿಯಾದ ಆ ಮರತ ಮುದೆಲ್ಗು ಪೋದು ಐಕೊಂಚಿ ಪ್ರದಕ್ಷಿಣೆ ಬತ್ತದು ಕೈ ಮುಗಿದು ದುಂಬುನಾನೆ ಮುದೆಲ್ದ ದಿನ ಬೊಲ್ಲು ಕಲ್ಲಡು ಮರತ ಕೆತ್ತೆನು ಗುತ್ತುದು ಲಕ್ಕಾವೆರ. ಅವು ಚೆಪ್ಪೆನೆ ಲಕ್ಕದು ಬರ್ಪುಂಡು. ಇಲ್ಲದ ಪೊಂಜೋಲು ಯಜಮಾನೆ ಕನತಿನ ಈ ಕೆತ್ತೆದ ಮೇಲ್ಮೈ ಪೂರ ಕೆರೆತ್ ಲಕ್ಕಾದ ಕೆತ್ತೆನು ಅರೆತ್ತದೋ ಗುತ್ತುದೋ ಅತ್ತಂಡ ಕಡೆದೋ ರಸ ಪುಂಟುವೆರ. ಐಕ್ ಬೊಳ್ಳುಳ್ಳಿ ಎಡ್ಡೆ ಮುಂಚಿ ಶುಂಠಿ ಓಮ ಪೂರ ಸೇರಾವೆರ. ಅಕೇರಿಗ್ ಬೊಲ್ಲು ಕಲ್ಲದ ಒಗ್ಗರಣೆ ಕೊರ್ಪೆರು. ಅಪಗ ಪಾಲದ ಮರತ ಕೆತ್ತೆದ ಕಷಾಯ ಪರ್ಯರ ತಯಾರಾಂಡ್. ಮೂಲು ಸುರುತ್ತ ಮೂಲಿಗೆ ಮಲ್ಪುನ ಕ್ರಮುತ್ತ ಪಿರವುದ ಸಂಗತಿలను ನಮ್ಮ ತೆರೆದು ನೋಡು. ಒಂಜಿನೇದಾದ ಮನದಾನೆ ಬೊಲ್ಪು ಬರ್ಪುನೆಕ್ ದುಂಬು ಕಾಡಿಡು ಪಾಲದ ಮರ ನಾಡುನ ಬಂಗ ಬುಡ್ಚಿ ಪನ್ಪಿನ ವಿಷಯ ಒಂಜಿ ಅಂಡ ಬೊಕ್ಕೊಂಜಿ ಬೊಲ್ಲು ಕಲ್ಲಲ ಅವಲೇದೇದು ಪೋಪುನಲ ಅವೇ ಕಾರಣಗೋ. ಮರತ್ತ ಕೆತ್ತೆಗೆಪ್ಪರ ಕತ್ತಿದಾಯೆ ಕೊನುಪುಜ ಪಂದಕ್ಕೆಂಡ ನಮ್ಮ ಪ್ರಕೃತಿನ ಆಯ್ನಾತ್ ಕೃತಕವಾದ ಗಲಸುನೇನು ಇಚ್ಛಿಸಾವುಜ ಪನ್ಪಿನವು. ಅಂಚತೂಂಡ ಮರಕಿರಿಂಗದ ದೈಲು ಕತ್ತಿಡು ಕಟ್ಟದು ಕೈಕಂಚಿಗೆ ಪಾಡಿಂಡ ಇಸಾ ಆಪುಂಡು ಪಂಪುನ ಹಿರಿಯಕ್ಲನ ನಂಬುಲಿಕೆ. ಅಂಚನೆ ಕೆಲವು ಮರಕ್ಕೆ ಕರ್ಪತಾಗಿನಗ ರಾಸಾಯನಿಕ ಬದಲಾವಣೆ ಆದ ದಾದಾಂಡಲ ಹಾಲು ಪರಿಣಾಮ ಆಪುನ ಆದಿಪ್ಪು. ಐಕ್ ನರಮಾನಿ ನೈಸರ್ಗಿಕವಾದ ಉರ್ಬುಲಿಯಾದು ಪೋದು ಕಲ್ಲಡ ಗುದ್ದುದು ಕೆತ್ತೆಲಕ್ಕಾವ್ನಿ. ನನೊಂಜಿ ಮೂಲಿಗೆ ಮಲ್ಪುನಿ ಪನ್ಪುನ ಇಸೆಯುಲ ನಮ ನಮ್ಮ ಅಗತ್ಯೋ ಅನಿವಾರ್ಯತೆಗ್ಲ ಸಾರ್ದು ಒವೆಲ್ಲ ಮಲ್ಪುನೆ ತುಳುವ ಕಟ್ಲೆದ ಭಾಗೋ. ಮರಿಯಾಂಡಲ ಏಳು ಪಜ್ಜೆ ದುಂಬು ಪಿರ ಪೋದು ಸಾತ್ ಅನಕ ಪಿರಪೋವು ಸಾರಂದೆ ವಾ ಕಡಗಟ್ಟಲ ನಮಕ್ ಇಜ್ಜಿ. ಪಾಲೆ ಪೇರ್ತಮರು ಅಂಚಾದು ಉಂದೇನು ಕೆಲವು ಸಮುದಾಯಲೆಡು ದಾರದ ಕಂಬೋ ಪಾಡುನೆಲ್ಲ ಉಂದುವೇ ಮರತ್ತ. ಇಂಗ್ಲಿಷ್ ತಪುಲು ಉಂದಿನ ಡೆವಿಲ್ ಟ್ರೀ ಬಂದು ಪಂಡೆರಡಲ ತುಳುವೆರೆಗ್ ಪೇರು ಬರ್ಪಿ ಮರಕುಲು ಇಸೇಸದವು. ಬೊಲ್ಲು ಕಲ್ಲು ಬೆಚ್ಚ ಮಲ್ತದು ಪಾಡುನೆಟ್ಟು ಅವು ಅಂದ ಅತ್ತ ಪಂಡು ನಶೆ ಬೆಚ್ಚ ಆವುಡು ಪನ್ಪಿನಲ ಕಲ್ಲುದ ಸತ್ವ ಬೀರಾವಡು ಪನ್ಪಿನ ಉದ್ದೇಶಲ ಇಪ್ಪು. ಉರ್ಬುಲಿ ಪೋಪುನೆತ್ತ ಪಿರವುಡು ಮಸ್ತ್ ಕಲ್ಪನೆಲು ಉಂಡು. ದುಷ್ಟ ಶಕ್ತಿಲು ಉರ್ಬುಲಿ ಪೋಪುನಕ್ಲೆನು ತೂಂಡ ಪೋಡಿವಗೆ. ಕೆಲವು ಬುಡಕಟ್ಟದ ಕ್ರೀಡ ಈ ಬಗ್ಗೆ ಮಸ್ತ್ ನಂಬಾಣಿಕೆಲು ಉಂಡು. ಮಾತೇರ್ತಲ ಪ್ರಕೃತಿನು ಪ್ರಾಕೃತಿಕ ಸುರ್ಪುಡೆ ಬೀರಾವುನೆ ಆದಿಪ್ಪು ಪಂಡು ನಮ ಎನ್ನುಲಿ. ಪುಲ್ಯಪೋದು ಪಾಲೆದ ಕೆತ್ತೆ ಕನತ್ತಿನ ಇಲ್ಲದ ಯಜಮಾನಿ ಐನ ಕಷಾಯ ಪರಿಯರೆ ಕಾತು ಉಂತುಚೆರು. ದುಂಬುನಾನಿಯೇ ಕಾಪು ಕುತ್ತರೆ ಬೋಡ್ತಿನ ಸಾಮಾನುಲೆನು ರೂಢಿ ಮಲ್ತ ದೀಪೆರು. ಕಾಪು ಕುತ್ತರೆ ಬೋಡಾಪಿನ ಸಾಮಾನುಲು ಪಂಡ ಒಂಜಿ ಬೆದರ್ದ ತುಂಡು. ಅವು ಎಂಚ ಇಪ್ಪುಂಡು ಪಂಡ ಐನ ನಡು ದಂಟು ಬದದು ಮಿತ್ತ ತಿರ್ತ ಮೈ ಗೋಲೆ ಬೋಡು. ಒಂಜಿ ಮೈತ ಗೋಲೆಡು ಮಣ್ಣು ದಿಂಜಾದು ಐಟ್ ಕಲ್ಲಿದ ಎಗ್ಗೆ ಗೆಲ್ಕು ಊರುವೆರು. ಐನು ಬೊಕ್ಕೊಂಜಿ ಮೈನು ಅಡೀಕ ಪಾರ್ದು ಕಂಡುದ ನಡುಟ್ಟು ಊರುವೆರು. ಐಕು ಸುತ್ತ ಇಂದು ರಾವು ಬೀಜ ಕರಿನೆಕ್ಕಿ ಬೊಲ್ದು ನೆಕ್ಕಿ ಬೆದ್ರು ಓಟೆ ನೆಲ್ಲಿದ ಮರತ ತಪ್ಪುನು ಕಟ್ಟುವೆರು. ಎಣೆಲ್ದ ನೇಜಿ ಸೋರ್ಕುದು ಪಚ್ಚೆ ಪಚ್ಚೆ ಆದು ಇಪ್ಪುಂಡು. ಕೆಲವು ಕಡೆಟ್ ಕಾಪು ಪಂತಿ ಬೊಕ್ಕ ಕಳ್ಳಿ ಕಾಯರ್ದ ಕೊಡಿಗೆಲ್ಲು ಊರುವೆರು. ಈ ಕಲ್ಲಿಡ್ಲ ಬೇತೆ ಬೇತೆ ನಮನಿ ಉಂಡು. ಜಿಡೆ ಕಲ್ಲಿ ಕೋಲು ಕಲ್ಲಿ ಪಂದು ಪೂರ ಉಂಡು. ಕೋಲು ಕಲ್ಲಿ ಮಾಥಿರ್ದಲ ಎಡ್ಡಂತಿನವುಗೆ ಬೊಕ್ಕೊಂಜಿ ಮುಕ್ಕಾರು ಕಟ್ಟುನೆ. ಮಾಥಿದ ಬಲ್ಲು ಸುಂದುದು ಮೂಜಿಗೆಲ್ಲು ಕಾಯರ್ದ ಊರುದು ನಡುಟು ಕಲ್ಲಿ ನಡುಪುನು. ಉಂದೆತ್ತ ಪಿರವು ಬೇತೆ ಬೇತೆ ಕಾರುಣಲ ಉಂಡು. ಕುರಲು ಬರಿಯರೆ ಆಯ್ನ ಕಂಡುವು ದೃಷ್ಟಿಯಾಯರೆ ಬಲ್ಲಿ ಪನ್ಪಿ ಒಂಜಿ ಮೇಲು ತೋಜುನ ಕಾರಣ ಆಂಡ ವೈಜ್ಞಾನಿಕವಾದು ತೂಂಡ ನೇಜಿಗ್ ಕ್ರಿಮಿ ಕಿಟ್ಟಲು ಬರ್ಪುನೆಕ್ ಈ ರೀತಿ ಮಲ್ಪುನೌಲ ಆದಿಪ್ಪು. ಕಾಯರು ನೆಕ್ಕಿ ಕಲ್ಲಿ ಉಂದೆಟ್ಟು ಪೂರ ಕ್ರಿಮಿನಾಶ ಮಲ್ಪುನ ತಾಕತ್ತು ಉಂಡುಗೆ. ಕಲ್ಲಿನ ದೃಷ್ಟಿಯಾಯರೆ ಬಲ್ಲಿ ಪಂದು ಗಲಸುನ ಕ್ರಮುಲ ಬೇತೆ ಕಡೆಟ್ಲ ಉಂಡು. ಹೊಸ ಇಲ್ಲದ ಬೇಲೆ ನಡಪುನಗಲ ಒಂಚಿ ಮಣ್ಣು ತಾಕರಕ್ಕು ಸುಣ್ಣದ ಬೊಟ್ಟು ಪಾರ್ದು ಕುಂಟಿ ಮೈಪು ಒಂಜಿ ಬೆರ್ಚಪ್ಪೆ ದೀದು ಕಲ್ಲಿ ಊರುನ ಕ್ರಮುಲ ಉಂಡು. ನಟ್ಟಿದ ನಡುಟುಲ ದೀಪೇರು. ಕಾಯರನು ದುಂಬುರ್ದೆ ಪೆದ್ಮೆದಿನಲ್ಪ ಅಮೆ ಕುರಿತ ಎದುರು ಊರೆರೆ ಉಂಡು. ಕಾಪು ಮಲ್ಪುನವು ರಕ್ಷಣೆನೇ ದೆರ್ತು ತೋಜಾಪುಂಡು. ಅವು ಕಾಡು ಮುರ್ಗೋ ಅಂಚನೆ ಪಕ್ಕಿಲೆಗ್ಲ ಆದಿಪ್ಪು. ನೀರ್ಗ್ ದಾನ ಬುಡ್ಪುನು. ಬರ್ಸ ಧಾರಾಳ ಬತ್ತದು ಪರತ್ತು ಪೋಪುನ ನೀರು ತೆಲಿದಿನ ಸಮಯ ಒಸರು ಪರಪು ನೀರು ದಾಂತೆ ಓಲಾ ಬೆನ್ನಿ ಸಾಗೋಲಿ ನಮಕ್ ಇಜ್ಜಿ. ಅಂಚಾದು ಆಟಿದ ಅಮಾವಾಸ್ಯೆಗ್ ನೀರು ದಾನ ಬುಡ್ಪುನ ಕ್ರಮ ಕೆಲವು ಕೋಡಿಡು ಉಂಡು. ಐನು ಬಚ್ಚಿರೆ ಒಂಜಿ ಬಜ್ಜೈ ಒಂಜಿ ತಾರೈ ಮುಕ್ಕಾಲು ದಾಸವಾಳ ಇಟ್ಟೆವು ನೈಕರುಂಬು ರತಪು ನೆಲ ಮುಚ್ಚರೆ ಈತನು ಕದೋಲಿ ಬಾರದ ಕೊಡಿ ಇರೆಟ್ಟದೀದು ಐಕ್ ಬಾರು ಪದಂಗಿ ಗೋಧಿ ಕಡ್ಲೆ ತಿಬರೆ ಎಮ್ಮೆ ಉರ್ದು ಕುಡು ತೊಗರಿ ನವಧಾನ್ಯುಲೆನು ಪಾರ್ದು ತೋಡ ಬರಿಕ್ ಪತೊಂದು ಪೋಪೆರು. ಬೆರೆಡ್ದು ಇಲ್ಲದಕುಲು ಪೂರೆರ್ಲಾ ಪೋದು ಐನು ತರೆಕು ಸುತ್ತಾದು ಆಯ್ ಬೊಕ್ಕ ಬಾರದ ಇರೆತ್ತ ಕೊಡಿಡ್ದು ನಿನೆಪೊತ್ತಾದು ದೀದು ತರತ್ತಿನ ಗಂದು ದೀಪೆರು. ಐನು ಪರಪಿನ ನೀರಿಡು ಬುಡ್ಪೆರು ಮಾತ ಮೀದು ಬರಡು ಅಡೆ ಮುಟ್ಟ ಬಜಿ ಬಂಜಿಗೆ ಇಪ್ಪೊಡು ಪನ್ಪುನ ಕ್ರಮಲಾ ಉಂಡು. ಒಂದು ಕನ್ನಡದಕ್ಲೆನ ಬಾಗಿನ ಸಮರ್ಪಣದಂಚನೆ ಒಂಜಿ ಕ್ರಮ. ಒಂದು ಮಾತ ಆದು ಇಲ್ಲಗ ಬತ್ತದು ಕಸಾಯದ ಒಂಜೊಂಜಿ ಚಕ್ಕಣೆ ಪರ್ಪುನೆ ಬಾಯಿ ಕೈಪೆ ಆಪುನೆಗ್ ಬೆಲ್ಲ ಬೀಜದ ಬೊಂಡು ಪೂರ ಜೋಕುಲೆಗ್ ಕೊರ್ಪುನ ಕ್ರಮಲಾ ಉಂಡು. ಈ ಕಷಾಯನು ಆಟಿದ ಅಮಾವಾಸ್ಯೆ ದಾನಿಯೇ ದಾಯೆ ಪೊರಡು ಪನ್ಪಿನ ಇಸೆಯನು ಬೆರಿಪತೊಂದು ಪೋಂಡ ಕೆಲವು ಸಂಗತಿಲು ಬೊಲ್ಪುಗು ಬರ್ಪ. ಆಟಿಡು ಒಂಚಿ ಕೋಡಿಡು ಜಡೀ ಬರ್ಸ ತಿನಿಯರೆ ಇಜ್ಜಿ ಪೆಲತ್ತರಿ ಪುಲಿಕೋಂಟೆ ಉಪ್ಪಡಚ್ಚಿರು ಇಂಚಿನ ಶೇಖರಣೆ ಮಲ್ತಿನ ತೆನಸುಲೆ ಬಂಚಿಗು ಪೋಪುನು. ಅತ್ತಂದೆ ನೀರ ಪಸೆಕ್ಕು ಪುರಿಕಲೆಗ್ ಕ್ರಿಮಿಕಲೆಗ್ ಆನೆ ಬಲೋ ಪುಲಿಕೋಂಟೆ ತಿಂದಿಂಡಲ ಬಂಚಿ ಪುರಿ ಆಪುಂಡಿಗೆ. ಈ ಪಾಲೆದ ಕಷಾಯ ಬಂಚಿ ಪುರಿಕ್ ಎಡ್ಡೆ ಮರ್ದು. ಒಂದು ಮಾತಾ ಕಾರಣಗೂ ಪಾಲೆದ ಕೆತ್ತೆದ ಕಷಾಯ ಆಟಿ ಅಮಾವಾಸ್ಯೆಗೆ ಪರ್ಪುನು ಆದಿಪ್ಪುಡು. ಕೆಲವು ಕೋಡಿಡು ಕೆತ್ತೆನು ದುಂಬುನಾನಿ ಬೊದ್ಲರೆ ಪಾರ್ದು ಮನದಾನಿ ರಸ ಗೆತ್ತದು ಜೋಕ್ಲೆಗ್ ಬಂಜಿಗ್ ಕೊರ್ಪವೆರು. ಉಂದುಲಾ ಒಂಜಿ ಪುರಿಸಯ್ಯರೆ ಮಲ್ಪುನ ಕಾರಣ ಆದಿಪ್ಪು. ಈತೆ ಅತ್ತಂದೆ ಆಟಿ ಅಮಾವಾಸ್ಯೆಗ್ ಬೇತೆದಾಲ ಆಚರಣೆ ಉಂಡಾ ಪಂದು ಕೇಂಡ ಇಜ್ಜಿ ಪನ್ಪಿನಂಚೆ ಇಜ್ಜಿ. ರಾವು ಗುಳಿಗ ಕಲ್ಲುಟ್ಟಿ ದೈವಲಿಗ್ ಅಗೆಲು ಬಲಸುನ ಕ್ರಮಲ ಉಂಡು. ಆಟಿಡು ಕರಿದು ಪೋತಿನ ನಮ್ಮ ಹಿರಿಯಕ್ಕುಲು ದೈವಲೆನ ಕೈಡ್ದು ಬುಡುಗಡೆಯಾದ ಬರ್ಪೆರು ಪನ್ಪಿ ನಂಬೊಲಿಗೆ ನಮ್ಮ. ಅಂಚಾದು ಆಟಿ ಅಮಾವಾಸ್ಯೆಗ್ ಕರಿದು ಪೋತಿನ ಹಿರಿಯಕ್ಕಲಿಗ್ ಅಗೆಲು ಬಲಸುನ ಕ್ರಮಲ ಉಂಡು. ಕೆಲವು ಕೋಡಿಡು ಕಿದೆಮಾರಿ ಕಳೆಪುನ ಕ್ರಮಲ ಉಂಡು. ಕಿದೆಮಾರಿ ಕಳೆಪುನ ಕ್ರಮ ಎಂಚ ಪಂದು ಕೇಂಡ ಕಿದೆಕ್ ಕೋರಿದ ತರೆನು ಕೊಯ್ಪುನ ಕ್ರಮ ಮಲ್ಪೆರು. ಆತೆ ಅತ್ತಂದೆ ಆಟಿಗೆ ಬಲಸುನ ಅಗೆಲು ಆಟಿ ಅಮಾವಾಸ್ಯೆಗೆ ಬಲಸೋಡು ಪಂದು ದಾಲ ಇಚ್ಚಿ. ಆಟಿದ ವಾ ಪೊರ್ತುಳ್ಳ ಅಗೆಲು ಬಲಸೋಳಿ. ಆಟಿದ ದಿನ ಎಂಚೆಪ್ಪುಣು ಪಂದು ಕೇಂಡ ಕಾಂಡೆ ಪತ್ರೊಡ್ಡೆ ಕೇನೆದ ಪುಂಡಿ, ಮಧ್ಯಾಹ್ನ ಕಾಯಿ ಕಜಿಪುದ ಒನಸು ಮಲ್ತದು, ರಾತ್ರೆ ಕೋರಿ ಮೀನುದ ಒನಸುದ ಪೊರ್ಲು. ಆಟಿಡು ಅಟ್ಟ ಅಡಿಪುನಗ ಅಟ್ಟಗು ಪಾಡಿನ ಚೆನ್ನಮಣೆ ತೀರ್ತು ಬರ್ಪುಂಡು. ತಿಂಗೊಲ್ ಪಗರ್ನಗ ಚೆನ್ನಮಣೆ ಕೂಡ ಅಟ್ಟಮಿ ತರುಂಡು. ಬೇತೆ ಬೇತೆ ಕೋಡಿಡು ಆಟಿ ಅಮಾವಾಸ್ಯದಾನಿ ಮಲ್ಪುನ ಕ್ರಮ ತೂಂಡ ಕೆಲವು ವಿಚಾರಲು ತೆರಿದು ಬರ್ಪುಂಡು. ಅಂದು ಈತ ಮಾತಾ ವಿಚಾರಲೆನು ತೆರಿಯೊನ್ನಗ ತುಳುವೇರು ಪ್ರಕೃತಿನ ಪಿಂದೊಂದಿನಾತ್ ಲೋಕಡು ಬೇತೇರ್ಲ ಪಿಂದೊಂದು ಜೇರು ಪನ್ಪಿನ ಒಂಜಿ ಸತ್ಯದ ಸಂಗತಿ. ಆನಿಲಿಟ್ಟು ತೂನಗ ಈತ ಪೂರ ನಂಬಿಕೆ ಆಚರಣೆಲು ಆಟಿ ಅಮಾಸೆದಾನೆ ತುಳುವೇರಿಗೆ ಮಾತ್ರ ಇಪ್ಪುನು ಪಂಡ ಒಂಜಿ ಪೆರ್ಮೆದ ವಿಚಾರ. ಭೂಮಿಯಪ್ಪೆನ ಪೊರ್ಲ ತುತ್ತೈತಡು ಪಚ್ಚೆ ಪಜಿರು ಪದಿಪಾದು ಐತದುಂತಿನವೇ ಎನ್ನ ತುಳುನಾಡು. ಅನುಭವಡು ಕಡಿದು ಸಹನೆದ ಕಡಲ್ಡು ಬದುಲ್ತದು ಮುಡೆದು ಪುಡೆತದು ಬಿತ್ತದು ಅರಿತದು ಕಬಿಡ್ದು ಗಾಲಿತದು ಪುಟಿನಂಚಿನ ಪಾರಂಪರಿಕ ಗೇನದ ಪೊಲಿಪೊಲ್ಸುದ ಆಚರಣೆದ ಉಲಮರ್ಗಿಲ್ದಂಚಿ ತೂದು ಪಿಂದೊಂದು ಉಮೇದುದ ತುಲಿಪು ಮಲ್ತು ತೆರಿಯನುಗ. ನನ್ನ ಸಾರ ವರ್ಷ ಕರಿಂಡಲ ಎನ್ನ ತುಳುವ ಸಂಸ್ಕೃತಿ ಉರಿಯಡು.